celebration bobbe ಇಂಚಾತನ ಗೈಸ್ ಕಾರ್ಡ್ ಪಾಸ್ ಬಂತು ಕ್ಲೀನ್ ಪಾಸ್ ಆಗ್ಬಿಟ್ಟು ಹಲೋ ಬಂಧುಲ ಎಂಚೊಲ್ಲಾರು ಮಾತೆರ್ಲಿ ಯಾನ್ ಹುಷಾರುಲೆ ಇನ್ನಿರ್ದೊಕ್ಕ ನಿಕ್ಲೆನ್ನ ಗಾಯ್ಸ್ ಅತ್ತೆ ಎನ್ನ ಬಂದು ನಕ್ಲೆ ಡ್ಯಾಂಗಿಂದ ಪಂಡೆ ಒಂಜಿ ಕಮೆಂಟ್ ಬತ್ತಿತ್ತಂದ್ರೆ ಗೈಸ್ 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 ಪನ್ಪುನದ ಬದಲು ಬೇತೆದಾಯ್ತಲ್ಲ ಪದ ಯೂಸ್ ಮನ್ಪುಲೆ ವ್ಲಾಗ್ ಇಡಂದು ಆ ಕಮೆಂಟ್ ಇಡು ಬಂದುಲೆ ಎಲ್ಲ ಸಜೆಷನ್ ಮಂತಿತ್ತೇರು ಬಂದುಲೆ ಇಟ್ ಸೌಂಡ್ಸ್ ವೆರಿ ನೈಸ್ ರೈಟ್ ಸೊ ಇನ್ನಿರ್ದೊಕ್ಕ ನಿಕ್ಲೆನ್ನ ಗಾಯ್ಸ್ ಅತ್ತೆ ಎನ್ನ ಬಂದು ನಕ್ಲು ಸೊ ಇನಿತ್ತ ದಿನ ಉಂಡತ್ತೆ ವೆರಿ ವೆರಿ ಸ್ಪೆಷಲ್ ಫುಲ್ ಎಕ್ಸೈಟೆಡ್ ಉಲ್ಲ ಇನಿತ್ತ ದಿನಟ್ ಕೆಲಸ ಉಂಡು ಗೇಮ್ ಉಂಡು ಫನ್ ಉಂಡು ಎಂಟರ್ಟೈನ್ಮೆಂಟ್ ಉಂಡು ಸೆಲೆಬ್ರೇಷನ್ ಉಂಡು ಪೂರ ಉಂಡು ಸೊ ಇನಿತ್ತ ಫುಲ್ ವ್ಲಾಗ್ ನಿಕ್ಲೊಟ್ಟಿಗೆ ಶೇರ್ ಮಂತೊಂದಿಲ್ಲ ಸೊ ವ್ಲಾಗ್ ಪೋಯ್ಲಕ್ಕನೆ ನಿಕ್ಲಾಗಿದೆ ಆಯ್ತಾ ಫನ್ ಎಂಟರ್ಟೈನ್ಮೆಂಟ್ ಪೂರ ಗೊತ್ತಾಪನು ವ್ಲಾಗ್ ಲಾಸ್ಟ್ ಮುಟ್ಟ ತೂಲೆ ಆ್ಯಂಡ್ ಫಸ್ಟ್ಗೆ ಇತ್ತ ಕೆಲಸ ಅಕ್ವೇರಿಯಂ ಕ್ಲೀನ್ ಮಂತ್ ದಿಡೋಡು ಸೊ ಇತ್ತ ನಮ್ಮ ಫಸ್ಟ್ಗೆ ಅಕ್ವೇರಿಯಂ ಕ್ಲೀನ್ ಮಂತ್ ದಿಡ್ಗ ಬುಕ್ಕ ತಿಕ್ಕುವೆ ನಿಕ್ಲಿಗೆ ತುಲೆ ಗೈಸ್ ನೀರು ಒಂಥ ಡಿಮ್ ಆತಂಡು ಕನ್ನಡಿ ಸಾಧಾರಣ ಕ್ಲೀನ್ ಉಂಡು ಸೊ ಕನ್ನಡಿನ ದೆತ್ತದು ಪಿದಾಯ್ಕೊಂಡು ಐನ ಆತ ಕ್ಲೀನ್ ಮನ್ಪುಜಿ ದಯಪಂಡ ನಿಂಗೆ ಟೈಮ್ಲ ಇಜ್ಜಿ ಸೊ ನೀರಿನ ದೆತ್ತದು ಪರತ ನೀರು ದೆತ್ತದು ಫುಲ್ಲು ನೀರು ದೆಪ್ಪುಜಿ ದಯಪಂಡ ಮೀನಿನ ದೆಪ್ಪೆರ ಬಂಗ ಆಪುಂಡು ಲಾಸ್ಟ್ ವ್ಲಾಗ್ ತೂದಿಪ್ಪರ್ ನಿಕ್ಲು ಮೀನು ದೆಪ್ಪೆರ ಪೋದು ದಾಯ್ತ ಪರ ಆತನಂದು ಬಂಗ ಆತನ ಜಿಂಜ ಸೊ ಒಂಜಿ ಈತ ನೀರು ಒರಿಪ್ಪದು ಒರ ನೀರಿನ ಪೂರ ದೆತ್ತದು ಬುಕ್ಕ ಕನ್ನಡಿ ಒಂತ ಒರೆಸ್ತದು ಬುಕ್ಕ ಇನ್ನು ಇಂತ ಪೊಸತ್ತ ನೀರು ಪಾಡ್ನೆ ಅಂತ ಪ್ಲಾನ್ ಮಂತೀತೆ ಸೊ ಇತ್ತ ಪರತ್ತ ನೀರು ಪೂರ ಪೋಂದುಂಡು ಪಿದೈ ಸೈಫನ್ ಮಂತ ಬಿಡ್ತೆ ವೆಯ್ಟ್ ಮಂತ್ ಹೋಗುದಿಲ್ಲ ನೀರು ಖಾಲಿ ಆರೆ ಮತ್ತ ಮೇಂಟೆನೆನ್ಸ್ ಬಾರಿ ಬಂಗ ಹಾಕೊಂಡು ತುಳು ಶಿ ಉಂಟಲ್ಲ ಬೇ ನಾಳೆ ಮನ್ ಪೂಜೆ ಇರ್ತೇವೆ ಕಾಮ್ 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 ಬಾಚೋ ಸಮಾಧಾನ ಆಂಡು ಪಾಪ ಇತ್ತನ ಪಾಪ ಜೋರಾಂಡ ಜೋರು ನೀರು ಫಿಲ್ ಆಗೋದುಂಡು ಬಂದುಲೆ ಅಕ್ವೇರಿಯಂ ಕ್ಲೀನಿಂಗ್ ಆಂಡು ತುಲೆ ಕ್ಲೀನ್ ಆಂಡು ಅಕ್ವೇರಿಯಂ ನಾನು ನೆಲಟ್ಟು ಪೂರ ಕೆಸರ ಆತನು ಫುಲ್ಲು ಅಕ್ವೇರಿಯಂ ಕ್ಲೀನ್ ಮಾಡ್ಕೊಂಡಾಗ ನೆಲನೂರ ಕ್ಲೀನ್ ಮಂತದ್ದು ಒರೆಸಬೆ ಅಡಿಗೆ ನಾ ರೂಮ್ದ ಕೆಲಸ ಕಂಪ್ಲೀಟ್ ಆಂಡು ಪೂರ ನೀರು ಗುತ್ತನೆ ಕ್ಲೀನ್ ಮಾಡ್ಕೊಂಡಾಗ ಸೊ ಎನ್ನ ಫ್ಲೋರ್ನ ಒರೆಸಿದ್ದು ಇಟ್ಲೆ ಬುಕ್ಕ ತಿಕ್ಕೋಬೆ ಎನ್ನ ರೂಮ್ ಕ್ಲೀನ್ ಆಂಡ್ ಒಂಥರ ಖುಷಿ ಫೀಲ್ ಆಗುಂಡು ಎಂಕ್ ಅಕ್ವೇರಿಯಂ ಕ್ಲೀನ್ ಆಂಡ್ ನೆಲ್ಲ ಅಡಿತಿದ್ದು ಒರೆಸಿ ನಾನು ನೆಕ್ಸ್ಟ್ ಕೆಲಸದ ಆಯ್ತಾ ಅನ್ಪಂಡ ಹಲೋ ಹರಿ ಬರ್ಬಣ ಪೋಯ ಪೇಂಟಿಗೆ ವಿಟ್ಲ ಬರೋ ಬೇರುಂಡು ವಿಟ್ಲ ಹೋದು ಬತ್ತದು ಇರೆ ಕೊಯ್ಯರೆ ಅಂದ್ರ ಪರ ವಿಟ್ಲ ಬದರ್ಕ ಬಲ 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 ಇಂಕ್ಲೆ ವಿಟ್ಲಾಗ ಬತ್ತ ಗೈಸ್ ಚೂರು ಐಟಮ್ಸ್ ಪರ್ಚೇಸ್ ಮಾಡಿ ಬರೀತೇನೆ ನನ್ನ ಕೇಕ್ ಅದ ರೀ ಹೌದು ಲಾಕ್ ಪಾಡ್ದೆ ಇಜ್ಜ ನೀನು ಇವಲ್ಲ ಹೂವದಿ ಎರಡು ಬೇಡ ಒಂದು ಯಾವುದಂತ ನೋಡ್ತಾ ಇದ್ದೇವೆ ಇದೆಷ್ಟು ಅಮೌಂಟ್ ಮತ್ತೆ ಹೆಂಗಿದ ಒಂಜು ವಾರ ದುಮ್ಮ ಅನ್ಪುಣೆ ಹೆಂಗೆ ಟೈಮ್ ಇದ್ದ ನಂಚ ಸಿಕ್ಕ ಬರ್ಪಾರ ಬೈಯಡ್ ಹಾ ಐನಂಟಿರ್ದು ಬುಕ್ಕ ಅಕ್ಕ ಗೊತ್ತಿಜ್ಜಿ ಅಂಚ ಮೆಲ್ಲ ಮೂಳು ಕೇಕ್ ಕೊಣತದ ಇನ್ನೆ ಅಲ್ಲಿಗೆ ಸುದ್ದಿ ಗೊತ್ತಿಜ್ಜಿ ಬುಕ್ಕ ಡ್ಯಾನ್ಸ್ ಗುಳ್ಳರತ್ತೆ ಏರ್ಲ ಇಜ್ಜೇರಿ ಆಯ್ತು ಲಾಸ್ಟ್ಗೆ ನಲಿತ್ತೊಂದ ಇಪ್ಪುಣ ಒಂತರ್ನ ಇಜ್ಜಿ ಅಂಚರ ಅರಿನಲ್ಲ ಬರಡು ಏರಳ ಒರಿಯ ಬರಡು ಮೇಗೊಲ್ಲ ಅರಿ ಜಿನ ಸುದರ್ಶನ ಒರಿಯ ಬರಡು ಸುದರ್ಶನ ಲೆತ್ತಿನ ಬರೇನ ಅದೇ ಮದ್ರಿಂಗಿ ಲಾಸ್ಟ್ ಫೋರ್ಸು ಅಂತಿನ ಹರಿ ಅಂತ ಬರೋಡಿ ಬರ್ಜನ ಅಂದಿ ಅಲ್ಲ ಐನೇ ಪಂಪಣೆ ಡ್ಯಾನ್ಸ್ಗೆ ಬರೋಡು ಒಂದು ಕ್ಯಾಮರಾ ಮ್ಯಾನ್ ಉಲ್ಲಿರು ಈ ನೆಕ್ ಬರೋಡು ಡ್ಯಾನ್ಸ್ಗೆ ಬರೋಡು ಜಾಗ ಸರಿಯಾಂಡು ಸೆಟ್ ಆಂಡು ನನ್ನ ಪೊಯ್ಯನು ಕೊಡೋದು ಪಾಂಡ ಆಂಡು
ಕೇಕ್ ಡೆಕೋರೇಷನ್ ಐಟಮ್ ಪೂರ ಎಲ್ಲ ಚಿಕ್ಕನ ಅವಳೆ ದೀಡ್ದು ಎಂಕಲ್ ಇಲ್ಲಡೆ ಬತ್ತ ಇಲ್ಲ ಪೊಂಜಿ ಕೆಲಸ ಪಂಡೇರು ಪೊಯ್ಯನ ಒತ್ತರ ಮಂತ ದೀಯರೆ ಪೊಯ್ಯ ಒತ್ತರ ಮಂತದ ದೀದು ಎಂಕಲ್ ಚಾ ಪರಿಯರೆ ಕುಲ್ಲಿಯ ಅಕ್ಕ ಚಾ ಎಂಕ್ ಪುಂಡಿ February 14 salute to Indian Army, not Valentine's Day. ಬಂದುಲ ಎಂಕ್ಲ ಅಂಗಡಿಗೆ ಬತ್ತ ಒಂದು ಚೀಟ್ ಕಟ್ಟಿರ್ತೀನಿ ಎಲ್ಲ ಮೆಹಂದಿ ಶಾಸ್ತ್ರದ ಸಾಮಾನು ಒಣಸದ ಚೀಟ್. ಸೊ ಚೀಟ್ ಕಟ್ಟಿದ್ದು ಮುಗ ಎಂಕ್ಲ ಇಲ್ಲಡೆ ಪೋಪನೆ ಈತ ಸಾಮಾನು ಉಂಡು ರಪ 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 ಕಟ್ಟೋಡು ಬಲಾರಿ ಕಟ್ಟಗ ಅವು ಒಂದು ಮ್ಯಾಗಿ ಬೆಚ್ಚ ನೀರು ಪಣ್ಣಂಡು ಕಪ್ ನೂಡಲ್ಸ್ ಬಲಂತೇರಿ ಇನ್ನೊಂದು ಪೆಂಡ್ ಬತ್ತವನು ಆಯ್ನಕ್ಕೆ ಟಿಕ್ ಮಾತೊಂದು ಪೋಯ್ ಆಯ್ತವರಿ ಜ್ಯೂಸ್ ಅವ ಐಸ್ ಕ್ರೀಮ್ ಅವ ಎಂಟು ನೀರವು ಎಂಕಲ್ನ ಸಾಮಾನು ಚೀಟ್ ಕಟ್ಟದಂಡು ನನ್ನ ಕೆಲಸ ಇದ್ದು ನನ್ನ ಮಧ್ಯಾಹ್ನದ ಸ್ಟೇಜಿಗೆ ಸೆಟಪ್ ಮಾಡ್ಕೊಡು ಮತ್ತು ಬಾಜಲ ಒಂದು ನಂಚು ನೀರು ಪರ್ಕ ಅಂತ ಬರ್ತೇನೆ. ನೀರು ಇಸ್ ಹಿಯರ್ ಗೊತ್ತಾಯ್ತು ಗೊತ್ತೇನೆ ಫುಲ್ ಎಕ್ಸೈಟೆಡ್ ಇಲ್ಲ ಅಕ್ಕನ ಗೊತ್ತೇ ಇಜ್ಜಿ ಐಡಿಯಾನೇ ಇಜ್ಜಿ ಎಂಕ್ಲಿ ನೀ ಬ್ರೈಟ್ ಟು ಬಿ ಅರೇಂಜ್ ಮಾಡ್ತದ ಅಂದ ಅಲ್ಲಿ ಗೊತ್ತೇ ಇಜ್ಜಿ ಮಾಮಿನಕ್ಲಿನ ಪೂರ ಕಾಲ್ ಮಾಡ್ತದ ಪಂತೆ ಬರ್ರೆ ಅಲ್ಲಿ ಗೊತ್ತೇ ಇಜ್ಜಿ ಎಂಕ್ಲಿ ಸೆಟಪ್ ಮಾಡ್ತೇನೆ ಅರೇಂಜ್ ಮಾಡ್ತೇನೆ. ಸೊ ಫುಲ್ ಎಕ್ಸೈಟೆಡ್ ಇಲ್ಲ ಫಸ್ಟ್ ಟೈಮ್ ಏನೊಂಜಿ ಆ ಇವೆಂಟ್ನ ಆರ್ಗನೈಸ್ ಮಾಡ್ತೀನಿ. ಸೊ ತೂಕ ಇಂಚ ಹಾಕೊಂಡೊಂದು ಸೊ ಇತ್ತ ನನ್ನ ವ್ಲಾಗ್ ನೀಡಿಗೆ ಕ್ಲೋಸ್ ಮಾಡ್ತದಿಲ್ಲ. ನಾನು 5 ಗಂಟೆಗೆ ಸ್ಟೇಜ್ ಸೆಟಪ್ ಮಾಡ್ತಾರೆ ಹರಿ ಬರ್ಪೆ ಬಂತೆ. ಸೊ 5 ಗಂಟೆ ಮುಟ್ಟ ಫ್ರೀ ಅಂಗಡಿ ಇಲ್ಲ ಮನಸ್ಸು ಮಾಡ್ತದೆ ಮುಳೆಪ್ಪು 5 ಗಂಟೆ ಮುಟ್ಟ 5 ಗಂಟೆ ಬುಕ್ಕ ವ್ಲಾಗ್ನ ಕಂಟಿನ್ಯೂ ಮಾಡ್ತಾರೆ. ಬೈ ಸಿ ಯು ಲೇಟರ್. ಬಾವಡೆ ಏನು ಕೆಲವು ಕ್ವಶನ್ಸ್ ಪೂರ ಕೇಂದ ವಾಟ್ಸಪ್ ಐಕಾರ ಆನ್ಸರ್ ಪಂತೇರಿ. ಸೊ ಆ ಕ್ವಶನ್ ಪೂರ ಏನು ಬರೆಯೊಂದಿಲ್ಲ ಡಾಯಗಂದು ಪಂಡ ಜೋಕುಲ್ಡು ಒಂದೊಂದು ಕ್ವಶನ್ ಕೊರ್ಪುಣೆ ಅಕ್ಲು ಜೋಕ್ಲು ಕ್ವಶನ್ ಕೇನುವಿರು ಆ ಕ್ವಶನ್ಗೆ ಅಕ್ಕ ಕರೆಕ್ಟ್ ಆಯ್ನ ಆನ್ಸರ್ ಪಂಡ ಅಲ್ಲಿಗೆ ಚಾಕ್ಲೇಟ್ ರಾಂಗ್ ಆನ್ಸರ್ ಪಂಡ ಜೀರಿಗೆ ಕಷಾಯ. ಸೊ ಏನು ಕ್ವಶನ್ಸ್ ಪೂರ ಬರೀದೆ ಏನು ಕಟ್ ಮಾಡ್ತಿದ್ದು ಒಂದೊಂದು ಜೋಕುಲ್ಡು ಕೊರ್ಕಂದು ಪ್ಲಾನ್ ಮಾಡ್ತಿದೆ. ಆ್ಯಂಡ್ ಇತ್ತ ಇಂಕ ಚಾಕ್ಲೇಟ್ ಕೊನಾರು ಬುಕ್ಕ ಪುಪ್ಪ ಐಸ್ ಕ್ಯೂಬ್ ಆರ್ಡರ್ ಮಾಡ್ತಾರೆ ಪಂಡೇರು ಬಿಟ್ಲಾರ್ದು ಇಂಕ ಪಿರೋರ್ ಇತ್ತ ಬಿಟ್ಲಾಗ್ಬೋದು ಚಾಕ್ಲೇಟ್ 10 ರೂಪಾಯಿ. ಆ್ಯಂಡ್ ನಿಕ್ಲಿಗೆ ಏನು ಬುಕ್ ಅನ್ತಿಕ್ವೆ ಸಿ ಯು ಲೇಟರ್. ಅಕ್ಕ ಒಂದು ಚೂರು ಐಡಿಯಾ ಇತ್ತು ಪ್ರಿಪರೇಷನ್ ಮಂತೊಂದಿಲ್ಲ ಆ್ಯಕ್ಚುಲಿ ಒಂದು ವಾರದ ಪಿರಾಡಿ ನಾನು ಪ್ಲ್ಯಾನ್ ಮಾಡ್ತಾನೆ ಅಸೈನ್ಮೆಂಟ್ ಸೆಮಿನಾರ್ ಕೆಲಸ ಇತ್ತು ಫ್ರೀ ಟೈಮ್ ತಿಕ್ಕೊಂಡಿದ್ದಾರೆ ಮಾತಿನ ಕೆಲಸ ಇತ್ತು ಅಂಚ ಎನಿ ಮೆಹಂದಿ ದುಮ್ನಾನಿ ಅದೆಲ್ಲ ಬಂದು ಕೊಡ್ಪಂತದೆ ಐಡಿಯಾ ಮಂತದೆ. ಅಕ್ಕ ಒಂದು ಚೂರು ಐಡಿಯಾ ಗೊತ್ತಿದ್ದು ಸರ್ಪ್ರೈಸ್ ನೆದ್ದಿರ ಬಂತೆ ಅಕ್ಕನ ಮಿತ್ತು ಬರೋದೆಲ್ಲ ತಗೊಂಡು ತೆಂಗಿನ ಡೆಕೋರೇಷನ್ ಕೂಡ ಬಂತಂದಿಲ್ಲ ರಪ ಡೆಕೋರೇಷನ್ ಮಾಡ್ತಿದ್ದೆ. ಅಕ್ಕ ಮಾಮಿನಿಗೆ ಕಾಲ್ ಮಾಡ್ತಾ ಬಂತು ಬರೀದೆ ಸರ್ಪ್ರೈಸ್ ಜನ ಗೊತ್ತಿದ್ದು ಕೆಲವರಿಗೆ ಬಂತು ಬರುವುದು ನಮ್ಮ ಚೆಕ್ ಮಾಡ್ತಿತ್ತು. ಮೊಬೈಲ್ ತಿರ್ತುಪುರ್ನೆ ಮೊಬೈಲ್ ಬೂರ್ನೆತ್ತಿ ಕಿಸೆಟ್ ಯಾನ್ ತಿರ್ತುಪುರ್ನೆ ಒಂಜಿ ಮರನು ಕೊನಾನಾಗ ಮರತ ಸಿಮೆಂಟ್ ದ ಪಲೈನ್ ಗೊತ್ತೇಜ್ಜಿ ಯಾನ್ ತಿರ್ತು ಬೂರಿಯ ಇತ್ತೆ ಮೊಬೈಲ್ ತೂನಾಗ ವಾವ್ ಫೋಲ್ಡ್ ಆತ ನಮ್ದು ಸ್ಯಾಮ್ಸಂಗ್ ಫೋಲ್ಡ್ 4 ಕೇಳಿಪ್ಪು ಮೊಬೈಲ್ ಇಜ್ಜಿಂಬೆ ತುಗೆ ಸರಿ ಆಪಣದು ತುಲೆ ನ ತೋಜವ ಮೆ ಗ್ಯಾಪ್ ಏತು ಮಲ್ಲ ಲೆ ಕಾರ್ಡ್ ಇಂಚಾತನ ಗೈಸ್ ಕಾರ್ಡ್ ಪಾಸ್ ಬಂತು ಕ್ಲೀನ್ ಪಾಸ್ ಆಪುದು ಕಾರ್ಡ್ ಕ್ಲೀನ್ ಪಾಸ್ ಯಾನೆ ಕಡವಲು ಸಿಮೆಂಟ್ ದ ನಿನ್ನು ಕೊನೆಯ ಬತ್ತಿನೆ ಡಿಬ್ಬಂದು ಬೂರ್ನೆ ಜಾರದು ಆನ್ ವರ್ಕ್ ಸರಿಯಲ್ಲ ಏ ಬಚ್ಚೋಡಿ
ಮದಿಮೆ ಮುಟ್ಟ ಮೊಬೈಲ್ ದಪ್ಪರಿಜ್ಜಿ ಪ್ಲಾನ್ ಕ್ಯಾನ್ಸಲ್ ಏನ್ ಸ್ವಲ್ಪ ಪೂರ ಕಾಸು ಖರ್ಚಂಡ ಖರ್ಚಂಡ ಪೂರ ಉಂಡ ಇದಕ್ಕೆ ಅವು ಏನು ಮ್ಯಾನೇಜರ್ ಅತ್ತೆ ಏನು ಅದು ನನ್ನದು ಆಯ್ತಿತ್ತು ಪ್ರಯೋಜನ ಇಜ್ಜಿ ಇಪ್ಪಡು ಇಪ್ಪಡು ಮಲ್ಲ ಇಜ್ಜಿ ಚೂರು ಫನ್ ಮನ್ಪ್ಲೆ ಚೂರು ಕಂಟೆಂಟ್ ಕೊಡ್ಲಿ ಪು ಇಪ್ಪು ಒರಿಯೋದಿ ಪೋಯಿ ಒಟ್ಟಿಗೆ ಬಂದು ಗೊತ್ತಾಪುಂಡು ಇಪ್ಪು అయితే స్టేజ్ మూల మూల స్టేజ్ ఉంది డాన్స్ గా డాన్స్ ఎన్నికలు అంటున్నానా డాన్స్ మూలేనా డాన్స్ అత్తిరి పులి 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 అక్కడ పని వచ్చి ముళ్ళు కేక్ బుర అటు అంటారు ఉండితే పులి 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 పని వచ్చి అక్కడ పని వచ్చి పులి పురిదెత్తున్నా తిరుతిరుದು ಪನ వచ్చి ಇಟ್ಸ್ ಪ್ರಾಕ್ಟೀಸಿಗೆ ಬರ್ತೇವೆ ಮೂಲ ಹೊತ್ತು ನಾವು ಪ್ರಾಕ್ಟೀಸ್ ಮಾಡ್ಕೊಡಿ ಡ್ಯಾನ್ಸ್ ಮಾಡ್ಕೊಡಿ ಪದ್ಯ ಸೆಲೆಕ್ಟ್ ಆಗ್ತಿಲ್ಲ ಇಂದು ಡೆನ್ನ ಆಣಿ ಚಿಕ್ಕ ಮಳಿತಾರೆ ಇಟ್ಟು ಒಂಜಿ ತಿಂಗಳು ಪ್ರಾಕ್ಟೀಸ್ ಮಾಡ್ತಿದ್ದರಿಗೆ ಗಮಟೆ ಪಿಜ್ಜಿ ಅಂಚೆ ಇಂಕ್ಲು ಪ್ಲಾಸ್ಟಿಕ್ ಸುತ್ತೊಂದಿಲ್ಲ ಮನ್ಪೋದ ದೀಡ್ ಬೌಲು ಅಕ್ಕಗ ನನ್ನ ಗೊತ್ತಾಯ್ತಿಜಿ ಗೈಸ್ ಅಕ್ಕಗ ನನ್ನಲ್ಲ ಒಂಜಿ ಚೂರು ಕ್ಲೂ ತಿಕ್ಕದಿಜಿ ಆಲ್ರೆಡಿ ಮ್ಯಾಗಿ ಮನ್ಪಾಯ ಕಷಾಯ ಮನ್ಪಾಯ ಮಾಮಿನ ಅಕ್ಲಿಗೆ ವೆಯ್ಟಿಂಗ್ ಅಕ್ಲು ಬರುವಿರುತ್ತೆ ಲೆಟ್ಸ್ ಸಿ ವಾಟ್ ವಿಲ್ ಹ್ಯಾಪನ್ ಹಾಯ್ నేను చెబుతారు వాళ్ళదు ದಿಯಾನ್ ಹಾಯ್ ನೇಸರ ಸ್ಪರ್ಶ ಮೇಲೆ ಹೋಗೋಣ ಇಲ್ಲ ನಿಖಿಲ್ ಮತ್ತೆ ಪೊಲಿ ಎಲ್ಲ ನರ್ಬೇಕು ಗುಗು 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 ಏನೇನು ಮಾಮಿ ಚಾರ್ದಾಳ ದೀತಿದ್ಯಾನ ಮಲ್ಲೆ ಜೊತೆ ಅಂದು ಅರಿಲ್ಲ ಮಿತ್ತುಪು ಲೈಟ್ ಆಫ್ ಮಂತಿಪ್ಪು ಲೈಟ್ ಆಫ್ ಮಂತ್ ದಿಪ್ಪು ಲೈಟ್ ಬುಕ್ಕ ಪಾಡು ಖಾಲಿ ಮಿಂಚಾರೆ ಪಾಡು ಲೈಟ್ ಮುಳುಪು ಸ್ವಿಚ್ ಎಪ್ಪಾರ ಮುಲ್ತ ದೆಪ್ಪು ತೆಕ್ಕೊಂಡು ಚೆಕ್ಕ ದಿಪ್ಪಡು ಸಡನ್ ಲೈಟ್ ಪಾಡುಗ ಆವತ್ತಾ ಏರ್ ಪಾಡ್ ನೀರು ಸ್ವಿಚ್ ಏರ್ ಪಾಡ್ನೆ ಸೆಕೆಂಡ್ ಸ್ವಿಚ್ ಅದ ಸ್ವಿಚ್ ಮಾಡುವ ಫಿಕ್ಸ್ ಅದ ಸೆಕೆಂಡ್ ಅವು ಮಧ್ಯೆ ಬುರ್ಚಿ ಇತ್ತೆ ಬುರ್ಚಿ ನಾನು ಬುಕ್ ಆಗಿದ್ದೆ ಅವು ಇಪ್ಪಾಡು ಇಂದು ಈ ಮಿತ್ತೆ ಮೂಲೆ ಮುಂತಲಿ ಆತ ಬೆಂಗ್ಲ ಬೊಬ್ಬೆಗೆ ನನಗೆ ಸೌಂಡ್ಗೆ ಇಂದು ಪಾಡು ಲೈಟ್ ಪಾಡು ಈ ಹರಿಮಿತ್ತು ಲೈಟ್ ಬರ್ತಾನೆ ಸುದರ್ಶನ್ ಲೈಟ್ ಪಾಡು ಸ್ವಿಚ್ ಪಾಡು ಆ ವಿಘ್ನೇಶ್ ಸ್ವಿಚ್ ಪಾಡೋದ ಈ ಲೈಟ್ ದೆತ್ತು ಬಿಡು ಅವ ಹೊರ ಪಾಡು ದೆತ್ತು ಬಿಡು ಅಂತೆ ಬರ್ತು ದಾಲ ಹಾಪಿಸಿ ಅಂದೆ ಪಂಡೇನು ಫನ್ ಏ ಹೊರ ಲೈಟ್ ದಪ್ಪಡ ಜೋಕುಲು ಬರಿಕೆ ಬರ ಅಕ್ಕ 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 ಅಕ್ಕೋರ ಬಲಗೆ ಬರ ಬಲಗೆ ತಯಾರಿಸಿರ ಬಲ ಬಲ ಬೇಗ ಎತ್ತೊಂದು ಲೇರಕ್ಲಿ ಬೇಗ ಬೇಗ ಲೇಟ್ ಅಂದ್ರೆ ಬಲ ಬಲ ತಯಾರಿಸಿದಲ್ಲ ಬೇಗ ಬೇಗ ನಿಕ್ಕೆ ಡ್ಯಾನ್ಸ್ ಉಂಡಿತ್ತೆ ಹೊರ ಜಸ್ಟ್ 5 ಮಿನಿಟ್ ಬಲ ಒಂದು ನಿಕ್ಕೆ ಸ್ಟೆಪ್ ಒಂಜಿ ಉಂಟು ಬಲ ಉಂತೆರನೇ ಐತ ಅಮ್ಮ ಗೊತ್ತಿದೆ ಆಯ್ತು ಅಲ್ಲೆಲ್ಲ ನಂಡಿ ರಾಲ ಇಪ್ಪಡು ಪ್ರಾಕ್ಟೀಸ್ ಬಲ ಪುಯ್ ಯು ಗೋ ವ್ಲಾಗ್ ಕಂಟಿನ್ಯೂಸ್ಲಿ ಗೋಯಿಂಗ್ ಆನ್ ಪುಯ್
ಪುಯ್ ರಂಜು ಪುಯ್ ಲಾಗ್ ಪುಯ್ ಪ್ರಾಕ್ಟೀಸ್ ಮಾಡ್ಪರುಂಡು ಇಂಕ್ಲೆಗ್ ರಿಯಾಕ್ಷನ್ celebration bobel bala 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 ಇದರ್ದು ಬಲ ಎಂಕ್ಲು ಪ್ರಾಕ್ಟೀಸ್ ಮಾಡಿ ಪಾರ್ಟ್ ಟೈಮ್ ಬಿಡು ಗೊತ್ತಾಗತ್ತೆ ಸರ್ಪ್ರೈಸ್ ರಿವೀಲ್ ಆಡು ಮಲ್ಲಿಜ್ಜಿ ಅಕ್ಕದ ಆಯ್ತು ಅನ್ಪುಣ ಉಂತಲೆ ದೀಕ ತೋಜುವಾನ್ ಉಂತಲೆ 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 ಅಕ್ಕನ ಸೋಕ್ ಸೋಕದ ಫೋಟೋ ನಿಕ್ಕು ಚೂರಲ್ಲ ಗೊತ್ತಿತ್ತಿಂದ ಆತ ಹೈಡ್ ಬಂತದ ಗುಟ್ಟು ಗುಟ್ಟುಡೆ ಬಂತದಿನ ಸ್ಟಾರ್ಟ್ ಒಂಜು ವಾರ ದುಂಬಿ ಹಿಂಗೆ ಬರೆಯಾರಿತ್ತನದ ಇಂಡೈರೆಕ್ಟ್ ಪಾಡ್ಪಾಲ ಮೇಲೆ ಗೊತ್ತಾದ್ಜಿ ಕಟ್ ಉಂಟು ನಾನು ಮಾತು ಇಜ್ಜೆ ಬಂತು ಹೋಯ್ತು ವಿಡಿಯೋ ಬರ್ತದೆ 500 ಬಿಡಪ್ಪ ಒರಿ ಆ ಬಾರಿಕ ಬೋಲಪ್ಪ ದಾಲ್ ಹೆಚ್ಚು ತಡಮ ಪೂರ നിഖിൽ പങ്കുണ്ട് ലക്കല് കേക്ക് അയ്യോ പൊത്തലേ അതിന് പൊത്തലേ ബോസ് കേക്ക് കജോ అయితే ఇతను డ్రై ఫ్రూట్స్ ఉన్నది అప్ప మేడమా చాలా బో
ಎಂಕ್ಲಿದ್ದು ಫೋಟೋ ನೆಟ್ಟು ಎಂಕ್ಲೆಟ್ ವಿಡಿಯೋ ಚಿಕ್ಕಮ್ಮನಕ್ಲಿಗೆ ಒಂದು ಫೋಟೋ ಆಯ್ತಾ ಆಯ್ತಾ ಉಂಟು ವೇದಿಕ್ ವೇದಿಕ್ ಡೋಂಟ್ ಸೀಕ್ರೆಟ್ ಆಗಿ ಇರಬೇಕು. Tengok berapa pun aku. Lu tinggal pun awena. Dah. Tulah rada kau nak tulah use anda ni cah. Ini foto lihat lagi. Itu curu plastik undu deppule ave. Plastik undu. ಆ ಕಜೋ ದಪ್ಲಪ್ಪ ಇದು Deppu ya page lagari. ಲೈಟ್ ವಾಡ್ಲೆ ತುಗೆ ತುಗೆ ಏನು ಸಾಕು ಹಾ ತಿನ್ನ Aja birkudu nera. ಎಂತ ಇನಿತ್ತ ದಿನ ಜಿಂಜ ಖುಷಿ ಆಂಡ ದಾಯಗಂದು ಪಂಡ ಯಾನು ಫಸ್ಟ್ ಟೈಮ್ ಇಂಚ ಸೀಕ್ರೆಟ್ ಆದ ಪ್ಲಾನ್ ಮಂತು ದಕ್ಕ ಒಂಜಿ ಸರ್ಪ್ರೈಸ್ ಕೊರ್ನೆ ಅಲ್ಲಿಗ್ಲ ಜಿಂಜ ಇಷ್ಟ ಆಂಡ್ ಆ್ಯಂಡ್ ಅದು ಸಕ್ಸಸ್ಫುಲ್ ಆತಿಜಿ ಒಂಜಿ 50% ಸಕ್ಸಸ್ಫುಲ್ ಆಂಡ್ ದಾಯಗಂದು ಪಂಡ ಯಾನು ಗೇಮ್ ಪೂರ ಪ್ಲಾನ್ ಮಂತಿತ್ತೆ ಅವು ಪೂರ ಮನ್ಪೆರೆ ಆಯ್ಜಿ ಲೇಟ್ ಆಂಡ್ ಜಿಂಜ ಯಾನೆನೆತಿತ್ತೆ ನೈಟ್ 8 ಗಂಟೆ ತೊಲೈ ಕೇಕ್ ಕಟಿಂಗ್ ಪೂರ ಆವುಡು ಒಣಸ ಆವುಡು 1 ಗಂಟೆ ಅನಗ ಅಂದು ಬಟ್ ಕೇಕ್ ಕಟಿಂಗ್ ಅನ್ನಾಗ 1 ಗಂಟೆ ಕರಿದಿತ್ತು ಲೇಟ್ ಆಂಡ್ ದಾಯಗಂದು ಪಂಡ ಗೆಸ್ಟ್ ನಗಲು ಪೂರ ಬನ್ನಾಗ ಚೂರು ಡಿಲೇ ಆ್ಯಂಡ್ ಬುಕ್ ಎಂಕ್ಲು ಡೆಕೋರೇಷನ್ ಪೂರ ಮಂತಿತ್ತ ಅವು ಒಂತೆ ಪೊರ್ತಾದು ಯಾನು ಟ್ಯಾರಿಸ್ ಪೋತು ನಾವು ಪೂರ ಡೆಕೋರೇಷನ್ ಮಗರ್ತಿತ್ತಂಡು ಅವು ಪೂರ ಗಮ್ಮು ಬುರ್ದು ತಿರ್ತು ಬುರ್ದಿತ್ತಂಡು ಪಿರ ಸುರುಡ್ದು ಸ್ಟಫ್ ಲೇರ್ ಪಾಡ್ದ ಅಂಟೈನೆ ಜಿಂಜ ಲೇಟ್ ಆಂಡ್ ಸೊ ಗೇಮ್ ಬುಣಿ ನಾನು ಲಾಸ್ಟ್ ಮೂಮೆಂಟ್ ಇಡು ಪಂತಿನಿ ಜಿ ಗೇಮ್ ಪ್ಲಾನ್ ಮಂತದೆ ಅಂದು ಐನ ಅವಳು ಏನೋ ಮೈಂಡ್ ಹಿಡ್ದು ಡಿಲೀಟ್ ಮಂತು ಬುಡಿಯೆ ಇಟ್ಸ್ ಓಕೆ ಆ್ಯಂಡ್ ಜೀರಿಗೆ ಪೂರ ಕಷಾಯ ಪೂರ ಕಡೆನೆ ಮನ್ಪದಿತ್ತೆ ವೇಸ್ಟ್ ಆಂಡ್ ಜೀರಿಗೆದ ಕಷಾಯ. ಗುಡ್ ನೈಟ್ ಬಂದುಲ್ಲ ಇನ್ನಿತ್ತ ಬ್ಲಾಗ್ ನಿಡೆಗೆ ಎಂಡ್ ಮಂತೊಂದುಲ್ಲೆ ಎಲ್ಲದ ಬ್ಲಾಗ್ ದಿಕ್ವೆ. Thank you for watching. Good night. Bye.